ಹಳ್ಳಿ ಮದ್ದು ಯೂಟ್ಯೂಬ್ ಚಾನಲ್ ತೂವೊಂದು ಉಪ್ಪುನ ಮಾತು ಜನಕ್ಲೆಗ್ಲ ಸೊಲ್ಮೇಲಿನ ಸಂದ ಒಂದು ಇನಿಯನ್ ಅಲ್ಯೂಮಿನಿಯಂ ಬಾಜನದ ಬಗ್ಗೆ ಪನೊಂದುಲ್ಲೆ ವಿಡಿಯೋ ಲಾಸ್ಟ್ ಮುಟ ತೂಲೆ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆದುಂಡು. ನಿಕುಲು ಫಸ್ಟ್ ಸಲ ಹಳ್ಳಿ ಮದ್ದು ಯೂಟ್ಯೂಬ್ ಚಾನಲ್ ತೂವೊಂದಿತ್ತ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ದುಂಬುದ ವಿಡಿಯೋಡು ಒಂಜಿ ಕಮೆಂಟ್ ಬೈದಿತ್ತಂಡು ಐಕು ಉತ್ತರ ಲಾಸ್ಟ್ ವಿಡಿಯೋಡು ಪನೊಂದುಲ್ಲೆ. ಸಾಮಾನ್ಯವಾದ ಮಾತೆರ್ನಲ ಇಲ್ಲಡು ಅಲ್ಯೂಮಿನಿಯಂ ಬಾಜನ ತೂವೊಲಿ. ಜನಕುಲ್ ಜಾಸ್ತಿ ಅಲ್ಯೂಮಿನಿಯಂ ಬಾಜನಗ್ ಆಕರ್ಷಣ ಆಪೇರ್. ದಯಗ್ ಪಂಡ ಕಾಸು ಕಮ್ಮಿ ಬೊಕ್ಕ ಗ್ಯಾಸುದ ಖರ್ಚಿಲ ಕಮ್ಮಿ. ಈ ಬಾಜನ ಬೇಗ ಬೆಚ್ಚ ಆಪುಂಡು. ಅಂಚಾದ ಜನಕುಲು ಜಾಸ್ತಿ ಅಲ್ಯೂಮಿನಿಯಂ ಬಾಜನ ಗೆತೊನ್ನು. ಇಂದೇನು ಸ್ಲೋ ಪಾಯ್ಸನ್ ಪಂದು ಪನೊಲಿ. ಅಡಿಗೆ ಮಲ್ಪುನಾಗ ಅಲ್ಯೂಮಿನಿಯಂ ಬಾಜನ ಬಳಕೆ ಮಲ್ಪುನ ಯೋಗ್ಯ 10 ಪಂದು ಪನೊಲಿ. ಅಟಿಲ್ ಮಲ್ಪುನಾಗ ಬಳಕೆ ಮಲ್ಪುನ ತಾಮ್ರ, ಕಂಚು, ಹಿತ್ತಾಳೆ, ಲೋಹ, ಕರ್ಬದ ಬಾಜನ, ಮಣ್ಣದ ಬಾಜನ ಉಂದೆಟ್ ತನ್ನದೇ ಆಯ್ನ ಆರೋಗ್ಯಕರ ಅಂಶಲು ಉಂಡು. ಅಲ್ಯೂಮಿನಿಯಂಡು ಇಂಚಿನ ದಾಲ ಇಜ್ಜಿ ಬದಲಾದ ಜೀವಗ ಬೊಟ್ಟ ಆಯ್ನ ಅಂಶನು ಕೊರ್ಪುಂಡು. ನಿಕ್ನಿಯಂ ನಮನ ದೇಶಡ್ ಇತ್ತಿನೇ ಇಜ್ಜಿ ಬದಲಾದ ಮಣ್ಣದ ಬಾಜನ, ಕರ್ಬದ ಬಾಜನ, ಲೋಹದ ಬಾಜನಲು ತಾಮ್ರದ, ಹಿತ್ತಾಳೆ, ಕಂಚು ನನ್ನ ಕಾಸು ಇತ್ತಿನಕ್ಲೆನ ಇಲ್ಲಡ್ ಚಿನ್ನದ ಬೆಳ್ಳಿದ ಬಾಜನ ಇತ್ತಂಡು. ನಮಕ್ ಅಲ್ಯೂಮಿನಿಯಂ ಬಾಜನ ಪರಿಚಯ ಆಯ್ನೆ ಬ್ರಿಟಿಷರ್ ಬತ್ತಿ ಬೊಕ್ಕ. ನಮಕ್ ಅಲ್ಯೂಮಿನಿಯಂ ಬಾಜನ ಪರಿಚಯ ಆಯ್ನ ಬ್ರಿಟಿಷರ್ ಬತ್ತಿ ಬೊಕ್ಕ. ಬ್ರಿಟಿಷರ್ ಜೈಲು ರೀತಿನಕ್ಲೆಗ್ ಅಲ್ಯೂಮಿನಿಯಂ ಬಟ್ಟಲು ಕೊರೊಂದಿತ್ತೆರು. ಇಂಡಿಯಾದ ಜನಕುಲು ಬೇಗ ಸೈಯೋಡು ಪಂದು ಬ್ರಿಟಿಷರು ಅಲ್ಯೂಮಿನಿಯಂ ಬಟ್ಟಲ್ಡು ಮನಸ್ಸು ಕೊರೊಂದಿತ್ತೆರು. ಈ ರೀತಿಯಾದ ಜೈಲಡು ಬಳಕೆ ಎತ್ತಿನ ಬಾಜನ ಇತ್ತ ಪ್ರತಿ ಇಲ್ಲಡು ಬಳಕೆಡು ಉಂಡು. ಅಲ್ಯೂಮಿನಿಯಂ ಬಾಜನ ತೂನಗ ಲಾಯ್ಕ್ ಕಮ್ಮಿ ಬೆಲೆ ಇಪ್ಪುಂಡು. ಉಂದೆಡ್ದು ನಮನ ಜೀವಗ್ ದಾಲ ಲಾಭ ಇಜ್ಜಿ. ಅಲ್ಯೂಮಿನಿಯಂ ಬಾಜನ ನಮಕ್ ಸೀಕ್ ಬರೆಗ್ ಕಾರಣ ಆಪುಂಡು. ಉಂದೆನು ನನಲ ವಿಸ್ತಾರವಾದ ತೂಕ. ವಿಜ್ಞಾನಿಲು ಪನ್ಪೆರು ಜೀವಗ್ ಅಲ್ಯೂಮಿನಿಯಂದ ಅವಶ್ಯಕತೆ ಇಜ್ಜಿ ಪಂದು. ಆಂಡಲ ಅಲ್ಯೂಮಿನಿಯಂ ಬಾಜನಡು ಮಲ್ತನ ನುಪ್ಪು ಕಜಿಪು ತಿನ್ಪ. ಅಂಚಾದ ನಮನ ಜೀವಡು ಅಲ್ಯೂಮಿನಿಯಂ ಒಟ್ಟ ಒಂದು ಉಂಡು ಪಂದು ಪನೊಲಿ. ಅಂಚಾಂಡ ಅಲ್ಯೂಮಿನಿಯಂ ನಮನ ಜೀವಡು ಜೀರ್ಣಕ್ರಿಯೆ ಆಪುಜ ಪಂದು ಪ್ರಶ್ನೆ ಬರ್ಪುಂಡು. ವಿಜ್ಞಾನಿಲು ಪನ್ಪೆರು ಅಲ್ಯೂಮಿನಿಯಂ ಜೀವಡು ಜೀರ್ಣ ಆಪುಜಿ ಪಂದು. ಅಲ್ಯೂಮಿನಿಯಂ ನಮನ ಎಲುಟು ಒಟ್ಟಾಪುಂಡು ಪಂದು ಪನ್ಪೆರು. ದಿನಾಲ ಅಲ್ಯೂಮಿನಿಯಂ ಬಾಜನಡು ಅಟಿಲ್ ಮಲ್ತು ಇನ್ನೊಂದಿತ್ತಂಡ 4-5% ಅಲ್ಯೂಮಿನಿಯಂ ಜೀವಡು ಒಟ್ಟಾದ ಇಂದು ಬಾಜನಡು ಅಟಿಲ್ ಮಲ್ತನ ಮಾತ ಪೌಷ್ಟಿಕಾಂಶ ಹಾಳಾದುಪ್ಪುಂಡು. ಮಣ್ಣದ ಬಾಜನ, ಲೋಹದ ಬಾಜನ ಮಲ್ತಿನ ಅಟಿಲ್ 100% ಪೌಷ್ಟಿಕಾಂಶ ಇಪ್ಪುಂಡು. ಅಲ್ಯೂಮಿನಿಯಂ ಬಾಜನ ಮನುಷ್ಯ ಮಲ್ತಿನ ಒಂಜಿ ಧಾತು ಪಂದು ಪನೊಲಿ. ಅಲ್ಯೂಮಿನಿಯಂ ಬಾಜನಡು ಅಟಿಲ್ ಮಲ್ತು ತಿಂಡ ದಾದ ಮತ ಸೀಕ್ ಬರ್ಪುಂಡು ಪಂದು ತೂಕ. ಉಂದು ನಮನ ನೆತ್ತೆರ್ಡು ಬಿಳಿ ಬೊಕ್ಕ ಕೆಂಪು ನೆತ್ತೆರ್ದ ಕಣನು ನಾಶ ಮನ್ಪುಂಡು. ಉಂದೆಡ್ದು ನಮನ ಜೀವಗ್ ಹಿಮೋಗ್ಲೋಬಿನ್ ಕಮ್ಮಿಯಾದ ರಕ್ತಹೀನತೆ ಸೀಕ್ ಬರ್ಪುಂಡು. ಹೃದಯ ಸಂಬಂಧಿತ ಕಾಯಿಲೆಗೆ ಒಂಜಿ ಕಾರಣ ಪಂದು ಪನೊಲಿ. ಹೈ BP ಬೊಕ್ಕ ನೆತ್ತೆರ್ಡು ಸಕ್ಕರದ ಅಂಶ ಜಾಸ್ತಿ ಆಪುಂಡು. BP ಬೊಕ್ಕ ಡಯಾಬಿಟಿಸ್ ಇತ್ತಿನಕುಲು ಅಲ್ಯೂಮಿನಿಯಂ ಬಾಜನಡು ಮಲ್ತುನ ಅಟಿಲ್ ತಿನ ಬಲ್ಲಿ. ಉಂದೆಡ್ ಮಣ್ಣದ ಬದಲಾದ ಬಾಜನ, ಲೋಹದ ಬಾಜನ ಬಳಕೆ ಮಲ್ಪೊಲಿ. ಉಂದು ಬಾಜನಡು ಅಟಿಲ್ ಮಲ್ತುದು ಅವೆನು ತಿಂದ ನಮನ ಎಲುಟು ಅಲ್ಯೂಮಿನಿಯಂ ಅಂಶ ಒಟ್ಟು ಆಪುಂಡು. ಉಂದೆಡ್ದು ಎಲುಟು ಶಕ್ತಿ ಕಮ್ಮಿ ಆಪುಂಡು. ಎಲುತ ಸೀಕ್ಗ್ ಅಲ್ಯೂಮಿನಿಯಂ ಮುಖ್ಯ ಕಾರಣ. ಕಿಡ್ನಿ ಎಡ್ಡೆ ಬೇಲೆ ಮಲ್ಪುಜಿ. ಅಸ್ತಮ ಇತ್ತಿನಕ್ಲೆಗ್ ಅಲ್ಯೂಮಿನಿಯಂ ಬಾಜನಡು ಅಟಿಲ್ ಮಲ್ತು ಕೊರೊಡ್ಸಿ. ಅಟಿಲ್ ಮಲ್ತು ತಿಂಡ ಅಸ್ತಮ ಜಾಸ್ತಿ ಆಪುಂಡು. ಅಸ್ತಮ ಜಾಸ್ತಿ ಇತ್ತಿನಕುಲು ಲೋಹ, ಮಣ್ಣದ ಬಾಜನ ಜಾಸ್ತಿ ಬಳಕೆ ಮಲ್ಪುಲೆ. ಅಲ್ಯೂಮಿನಿಯಂ ನಮನ ಜೀವಡು ಹೆಚ್ಚು ಅವಂದು ಪೋಯ್ಲೆಕ್ಕ ಮಿದುಳುದ ಸೀಕ್ ಬರ್ಪುಂಡು. ತಲೆಬೇನೆ, ಅರ್ಧ ತಲೆಬೇನೆ, ಖಿನ್ನತೆ ಜಾಸ್ತಿ ಆಪುಂಡು. ಜ್ಞಾಪಕ ಶಕ್ತಿ ಕಡಿಮೆ ಒಂದು ಪೋಪುಂಡು. ಮದತು ಪೋಪುನ ಸೀಕ್ಗ್ ಕಾರಣ ಆಪುಂಡು. ನರಕೋಶಗ್ಲ ಅಲ್ಯೂಮಿನಿಯಂ ಎಡ್ಡೆತ್. ಅಲ್ಯೂಮಿನಿಯಂ ಬಾಜನಡು ಅಟಿಲ್ ಮಲ್ತು ತಿಂಡ ರೋಗ ನಿರೋಧಕ ಶಕ್ತಿ ಕಮ್ಮಿ ಆಪುಂಡು. ದುಮ್ಮುದ ವಿಡಿಯೋಡು ಒಂಜಿ ಕಮೆಂಟ್ ಬೈದಿತ್ತನು ಮೋನೆಡು ಕಪ್ಪು ಕಲೆ ಎಂಚ ಗೆಪ್ಪುನು ಪಂದು. ಐಕ್ ದಾದ ಮಲ್ಪೊಡು ಪಂಡ ಮೆಂತೆನು ಪೊಡಿ ಮಲ್ತು ಒಂಜಿ ಲೋಟೆ ನೀರ್ಗ್ ಅರ್ಧ ಚಮಚ ಮೆಂತದ ಪೊಡಿ ಪಾಡ್ದು ಕೊದಿಪಾದ ಬೆಲ್ಲ ಪಾಡ್ದು ಪಂಡ ಮೋನೆಡು ಇಪ್ಪುನ ಕಪ್ಪು ಕಲೆ ಬೊಕ್ಕ ಏನ ಕಲೆ ಎತ್ತಂಡಲ ಪೋಪುಂಡು. ಇಂಚಿನ ನನಲಾತ ಮಾಹಿತಿ